Comedy comedy premier league, comedy comedy premier league. Hello everybody, ಎಂಗಲ ಒಂಜಿ ಕಾರ್ಯಕ್ರಮ ಅವು ಏತೋ ಒಂಜಿ ಗಲಟೆ ಮಲ್ಪುನಂಚಿನ ಒಂಜಿ ಸಂಸಾರలను ಒಂಜಿ ಮಲ್ತಂಡು. ಸೊ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಗ್ ಮುಲ್ತಾನೆ ಕೈತಲ್ದ ಒಂಜಿ ಫ್ಯಾಮಿಲಿ ಬೈದಂಡು. ತೂಕ ಅಕಲ ಒಂಜಿ ಪ್ರಾಬ್ಲಮ್ ದಾದಂತದು, ಐಕ್ ದಾದಾಡಲ ಒಂಜಿ ಸೊಲ್ಯೂಷನ್ ತಿಕ್ಕುನಂತ ತೂಕ. ಸೊ ನಮ್ಮ ಈ ಪೊರ್ಲದ ಕಾರ್ಯಕ್ರಮದ ಪುದರ್ ಕುರ್ತೆಲ್ ಸಂಸಾರ, ಕೋ ಪವರ್ಡ್ ಬೈ ಚೈನಿ ಕೈನಿ, ಮಧು ಮಾರುತಿ, ಮೂಕದ ಪೊಡಿ, ಗುಡ್ಕ she ಅವೆ ನಲ್ಪನ ಬುಡ್ಕಪ್ಪ. ಸೊ ನಮ್ಮ ಈ ಪೊರ್ಲದಂಚಿ ಕಾರ್ಯಕ್ರಮನ ಶುರು ಮಲ್ತಂದಲ್ಲ. ಸೊ ನಮ್ಮ ಈ ಫಸ್ಟ್ ದ ಒಂಜಿ ಫ್ಯಾಮಿಲಿನ ಲೆಪ್ಪುಗ ಬಲೆ. ಕುರ್ತೆಲ್ ಸಂಸಾರ, ಕುರ್ತೆಲ್ ಸಂಸಾರ, ಬೇಬಿ ನರಕ. ನಮಸ್ಕಾರ. ನಮಸ್ಕಾರ ಮೇಡಮ್. ಈರ್ನ ಕಾರ್ಯಕ್ರಮ ಕುರ್ತೆಲ್ ಸಂಸಾರ ಯಾನೊಂದು ಸಂಸಾರಲ್ಲಿ ತಂದು ಬೈದೆ ನೇಟು ಪುಣ್ಯ ಅಲಕ್ಕ ಗಂಗಸರ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಬಲೆ ಕುಲ್ಲಲೆ. ಸರಿ. ಸೇರಡು ಕುಲ್ಲಲ ಅಣ್ಣ. ಚೇಡ ಯಾನ್ ಸೋಪುಡು ಮೆತ್ತನ ಎಡ್ಡೆ ಹಾಕೊಂಡು. ಮೇಡಮ್ ಮೇಡಮ್ ಮೇಡಮ್, ಇರ್ನ ಜಾರ್ದನ್, ಇರ್ನ ಜಾರ್ದನ್. ಅವು ಫ್ಯಾಷನ್. ಓ ಒಂದು ಜಾರ್ದಿನ ಪ್ಯಾಸನ, ಇರ್ನನೆ ಈತ ಪ್ಯಾಸನ, ನಾನು ಲೇ ಪ್ಯಾಸನ. ಟಿವಿಡ್ ಬರ್ಕೊಂಡು. ಅಪ್ಪನ ಪೊನ್ನುಲೆಗ ಮಾತ್ರ ಫಿಗರ್, ಆನುಲೆಗ ಫಿಗರ್ ಇದ್ದ ಮಾರ್ಲಲಗ. ನಮಸ್ಕಾರ. ನಮಸ್ಕಾರ. ಹಾ. ಬೊಕ ಎಂಚಲ್ಲರು? ಯಾನ್ ಸಬುರೊಲ್ಲೆ. ನೀ ಅಂಚತ್ ಈ ಖಾಲಿ ಸಪುರು ಉಪ್ಪುನತ್ ಬಂಜಿಗೊಂಚೂರು ದಾದನ ಪಾಡುಡಿ. ಬಂಜಿಗೆ ಪಾಡ್ನ ತಾ ನಮ್ನೆ ಮಾಲ್ನೆ ಅಂತ. ಹಾ. ಇರ್ತೆ ಒನಸ್ ಮಿನಿ ಮಂತರ. ಒನಸ ಅವಳು ಬಂಜರ ಉಂಡುದು ಅತ್ತಿ ನಿಂದು. ಒನಸ್ ಮಲ್ತಾರ. ಹಾ. ಕಜಿ ಪೆನ್ಸಿನೆ. ಕಾಜ್ಬು ಬಸಲೆ. ಬಸಲಿಗೆ ದಾದ ಪಾಡ್ದೇರು? ಬಸಲೆ ದೊಂಪಾಡ್ದ ಅಂಚತ್ತಿ ಕುಸಲು ಬನ್ನಿ ಕಜ್ಬು ಮಾರುವೈ. ಓ ಬೆರಕೆ. ಬೆರಕೆ ಕುರುವೈ. ಅತ್ತೆ. ಹಾ. ಅವು ಮಾತ ಅಲ್ಪನೆ ಬುಡ್ಲೆ. ಹಾ. ಈರ್ ಪೊಡಿದ ಜೋಕ್ಲಿ ಅಂತ ತೂಪು ಜರಿಗೆ. ಏರ್ ಬನ್ನಿ ವಾ ಮಗ್ಗೆ ಬನ್ನಿ ಬೊಡಿದಿನ ತೂಪಿ ಬೊಡಿದಿನ ಅಂತ ತಿನ್ನೋಳು ತೂಪೆ. ಒಲ್ಪ. ಒಲ್ಪ ಬಣ್ಣ ಎಣ್ಣೆ ಇಲ್ಲ ಅಲ್ಲಿ. ఒక ಎಣ್ಣೆ ಬಡಿದಿನ ಅಪೆದಿಲ್ಲ ಅಲ್ಲಿ ಪೋತುಯರ ಅಪ್ಪಂಡಿ ಅವಾಗ ಅಲ್ಲ ಕಣ್ಣನಿ ಡಿಪ್ ಡಿಪ್ ದೀಪು ಜನ. ಅಂತೆ ಪೊಡಿದ ಜೋಕ್ಲಿನ್ ಖಾಲಿ ತೂಪುನತ್ ಇಲ್ಲ ಗೊಂಚೂರು ದಾದಲ ಒಂದ್ ಚೂರಳ ಅಂತ ಕಂತು ಪಾಡುಡು ಗೊತ್ತಂಡತೆ. ಕನತ್ತು ಬಣ್ಣಿ ಎನ್ನನೆ ಯಾರು ಬಯ್ಯಾನಕ ವಿ ಫೋರ್ the Lakshman sir ಬಯ್ಯಾನಕ ಇಲ್ಲಡೆ ಕನತ್ತು ಬಾಡ್ ಈರ್ವನ್ ಬಾರ್ ಇಲ್ಲಡೆ ಕನತ್ತು ಬಾಡು ಹೊರ ಕುಳ್ಳುವರೆ ಮಂಡೆ ಚಾಪುಂಡಿ ಟೆನ್ಷನ್ ಆಪುಂಡು. ನಾನೇ? ഞാൻ താഴെ പറപ്പു. ದಾಯಿಗ್? ತೊಟ್ಟೆ ಬರುಂತೆ. ಹಾ, ಹಾ. ತೊಟ್ಟೆ ನಾಲ್ ಮೀಟ್ಲ ಬಂದ್ ಮಲ್ತಿ. ಅತ್ತಿಯೇ. ಹಾ. ತೊಟ್ಟೆ ನೆಟ್ಟೆ ನಾಲ್ ಮೇಟ್ಲ ಬಂದ್ ಮಂತ್ ಚಿಂಡ ಆ ಗುಚ್ಚು ಜಾ. ಆ ಇರ್ಲ ಪ್ರೋಗ್ರಾಮ್ ಮುಗಿದು ಸೇರ್ನಿ ಗಡಂಗಿಗೆ ನನ್ನ ತಂದೆ ಎಡ್ಡೆ ಅಬ್ಜ. ಶ್ರೀ ನಾದ್ವೇರಿಗೆ ಗಲೀಜ್. ಎಬೆ ಪೊನ್ನುಲ ಡೈಲಾಗ್ ನಾದ್ವೇರು ಅಂದಪ್ಪ ಎಂಕುಲ್ ನಾದೊಡುಂದೆ ಪಿಂಟ್ ಬಾಡ್ನಿ ನಿಕುಲ್ ನಾದರ ಬಲ್ಲಿಂದ ಮೀ ಅಂದೆ ಸೆಂಟು ಬಾಡ್ನಿ ಉಡಮನ್ ಪರ್ ನಿಕುಲು ಎಂಜಿನ ಆ ಪರ್ತೇರು. ಹಾ. ಪರ್ತೇರು. ಹಾ. ಎಂಕುಲು ಪರ್ತೇರು ಅಂದ ಪನ್ ಪಡದ ಅವಳು ಅಜ್ಬರ್ ರೂಪಾಯಿ ಪಿಂಟ್ಗೆ ನೂತೇರು ಆತಿನಿ ಎಂಚ. ಎಂಚ? ಅವಳು ಸಿಟಿ ಸೆಂಟರ್ ಬರೀಕೊಂದು ನಿಕಲಂಜಿನ ಪೊಣ್ಣು ಡ್ರೈವ್ ಒಯ್ತಿನೇಟಾತ ಅವ ಬುಡ್ಲೆ. ಹಾ. ಸಿಗರೇಟ್ ಈತ ಎಲ್ಲಿ ಎತ್ತನ್. ಹಾ. ನಿಕಲೆಗ್ ಪತ್ತರ ಗ್ರಿಪ್ ದಿಕ್ಕು ಈತ ಮಲ್ಲ ಮಲ್ತಿನಿ ಎಂಚಾವು ನಿಕುಲು ಅವಳು ದಮ್ಮು ಕಟ್ಟದು ಒಯ್ತಿನೇಟಾತ. ಅತಿ ಮೇರನೊಂಜಿ ಒಯ್ಕಲೊಂಜಿ ಮಧ್ಯವರ್ಜಿನ ಶಿಬಿರ ಮಿನಿ ಪಾಡ್ರಾಪುಜ. ದಾದ ಫನ್ಪರ್ ಏ ಮೇಡಮ್, ದಾದ ಫನ್ಪರ್. ದಾದೆ? ಮುರಾಣಿ ಬಿಕರ್ನ ಗಟ್ಟದ ಮಧ್ಯವರ್ಜನ ಶಿಬಿರಗ ಮೇನ್ ಪಾರ್ದಿಜ ಮೇ ಮಧ್ಯಾಹ್ನ ತೈತ ಅದು ಫಿದೈ ವೈತಿ. ಅತ್ತು ಮುಖ ಮುಲ್ಪ ನೀರ್ ಮಾರ್ಗಡೊಂಜಿ ಅಣ್ಣ ತೈಕ್ ಪಾಡೋಡು ಇತ್ತಂಡು. ಐಕ್ ಪಾಡ್ರೈಜಿ. ದಾನೆ? ಅವಳೇನನ್ ಪಾರ್ದಿತ್ತೇರು? ಎಂಗಲ ರಡ್ಡಂತಲ್ಲ ಅಮ್ಮೆ ಒಂಜೆ ದಾಲಾಲ್ ಪೆರಾಬುಜ. ಕುಡಿ ಸಂಸಾರ ಅತ್ತೆ. ಕುಡಿ ಸಂಸಾರ. ಎಂಜಿನೆ ಕುಡಿ ಸಂಸಾರ ಕುಡಿ ಪನ್ನಗ ಮೆಚ್ಚಾಪುನು ನೇ ದುಮ್ಯಾನ ಪರೊಂದಿಜ್ಜನ ಬೂಚಿನ ಸೀಟದ ಪರೊಂದಿತ್ತೆ. ಒಂಜಿ ದಿನ ಪೇಪರ್ ಓದಿಯೆ ಪರಂಡ ಸೈಪುನು ಕರ್ಲು ಹೊಟ್ಟೆ ಬುರ್ನು ಆನಿಯ ಕಟ್ಟ. ಹೋ ಪರ್ಪುನತೆ. ಪೇಪರ್ ಓದುನ. ಎಂಚಿನೆ ಲವ್ ಮ್ಯಾರೇಜ್ ಅತ್ತೆ ಅರೇಂಜ್ ಮ್ಯಾರೇಜ್? ಏಯ್ ಸಲ ಲವ್ ಬಣ್ಣ ಜವನರ ಮೋನ ಎಂತಲ್ಲ ಎನ್ನ ಲವ್ ಮ್ಯಾರೇಜ್. ಲವ್ ಮ್ಯಾರೇಜ್ ಇಲ್ಲ ಅಲ್ಲಿ ಬುಡ್ತಿಯರ್ ಬೊಕ ಅರೇಂಜ್ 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 ಮ್ಯಾರೇಜ್ ಅತ್ತಿ. ಆಯನ ಎಂಚಿನ ಲವ್. ಬೇಡ ವಾಸಿ. ఆయన ಎಂಚಿನ ఆయన ಸಾವುದಳ ಬತ್ತ. ಬುದಿಪೆ ಮಾರಿ ಲವ್ ನಾಥ್ ಸಸರಾಲ್ ಪೆರಲ್ಲಿ ಈ ಮಾತಿರ ಲವ್ ಓಲಾಪುನ್. ಓಲಾಪುನ್. ಈ ಜಾತ್ರೆದವ್ರು ಚಕೋಬಾರ್ ದಡ್ಬಾಡ್ ಗಡ್ಬಾಡ್ ಪೂರ ಕೊಡ್ದು ಲವ್. ಬೊಕ ಕಾಲೇಜ್ ಪೂರ ನೋಟ್ಸ್ ಬರೆದು ಕೊಡ್ದು ಪೂರ ಲವ್. ಅಂಚ ಬೊಕ ಈ ಮದ್ರೆಂಗಿದಾನಿ. ಎಂಜಿನ? ಮದಿಮಾಲೆಗೆ ಒಂಜಿ ಟ್ಯೂಬ್ ಯಾವನು ಮದಿಮಯ ಬಿನ್ನೆರ್ ಬೈದರದ ಅಕ್ಲೆ ನಾಲ್ ನಾಲ್ ಟ್ಯೂಬ್. ಆನನ ಕೈಟ್ ಪೊಣ್ಣು ಬರೆಪುನಿ, ಪೊಣ್ಣನ ಕೈಟ್ ಆನು ಬರೆಪು. ಎಂಚ? ನನ್ನದು ಲವರ್ ಇದೆ ಸರ್ ಎಸ್ ಬರ್ತದೆ, ನಿನ್ನದು ಲವರ್ ಇದೆ ಸರ್ ವೈ ಬರ್ತದೆ, ವೈ ಬರ್ತದೆ ಎಸ್ ಬರ್ತದೆ. ವಿಷಯ ಗೊತ್ತಾದ್ರೆ ಮರುದಿನ ಪೇಪರ್ ಅಲ್ಲಿ ಬರ್ತದೆ. ಮುಕುಲೆ ಗುತ್ತೆಜ್ಜಿ ಮುಳುಖಾನೆ ಮುಟ್ಟಲೊಂಜಿ ತಾರ್ದ ಮುದ್ದೇಳು ಜಿಲೇಬಿ ಬುಡ್ಪವನೆ. ಅಂಚ ಎನ್ನಲ ಓಲಾತೀನಿ. ಓಲಾತೀನಿ. ಸಾವುದ ಓಲಾತೀನಿ. ಹಾ, ఆయన ಸಾವುದಳ. ಎನ್ನ ಸಾವುದವಲತ್ ಬೇತಾಕನ ಸಾವು ಪೋಯಿನ ಲವ್. ಎಂಚ? ಎಂಚ? ಸಾವುದ ಅನ್ನೊರ್ತಿ ಯಂಗ್ ಲೇಡಿ ಪೊಣ್ಣು. ಲೇಡಿಲ ಪೊಣ್ಣು ಲೊಂಜತಿ. ಅಪ್ಪೆಲ ಪಿರವ್ ಇತ್ತಾಲ ಮಾರೆ, ಉಪ್ಪಾಡು ಬಲಸೊಂದು ಬತ್ತಾಲ ಉಪ್ಪಾಡು ಮಾತ್ರ ಕೊಡಕ್ಕೆ ನೆತ್ತನೆ. ಅಮ್ಮೆ. ಅಮ್ಮೆ ಹಿಡ್ದು ಕೊಡಕ್ಕೆ ನೆತ್ತಿ ಹೆಂಗ ಪೊಣ್ಣಂತದ್ದು ತರೇಜಿ. ರಪಕ್ಕೊಂಜಿ ಪದ್ಯ ಪಂಡೆ. ಎಂಚ? ರೈಲು ಅರೆ ರೈಲು ನಿನಗೇನಾಯ್ತು ರೈಲು, ಅಪಗ ರಪ ಕಾಲ್. ಎಂಜಿನ? ಕೊಪ್ಪಂಗೊತ್ತಾಂಡ ಜೈಲು. ಹೆಂಗ ಆಂಡಲ ತಡೇಜಿ. ಪೊಣ್ಣಗ ನಂಬರ್ ಕೊಡಿಯ. ಎಂಚ? 9845. ಬುಕ್ಕದ ನಾಲೇನಾ? ನಾಳೆ. ಹೌದಾನೆ? ಬಾಕಿದ ಕೊರ್ರೆ ಆಯ್ತು ಅಲ್ಲ ಫಲೆ ಬೆರಿ ಎತ್ತಿ ಐಕ್ ರವಿಚಂದ್ರ ಒಂಜಿ ಪಾತಿರ ಪಂತೆ. ಎಂಜಿನ? ಎಂಜ ಪಂತೆ? ಎಂಚಿನ? ಪ್ರೀತಿ ಮಾಡಬಾರದು, ಮಾಡಿದರೆ ಅವಳಿಗೆ ಫಲಯ ಇರಬಾರದು. ಆಂಡಲೆ ಅನ್ ಬುಡ್ಜಿ. ನಂಬರ್ ಕೊಡುಂದು ಖಾತೆ ಖಾತೆ ಓಡೆ ಮುಟ್ಟ ಖಾತೆ ಪಂಡ ಬೈಯಾಡು ಉಲೈಲೆ ಪುನಾಡಿ ಮುಟ್ಟ ಖಾತೆ ಮಾತಿರಲ್ಲ ಉಲೈಲೆ ಎತ್ತೀರಿ. ಯಾನ್ ಮಾತ್ರ ಅಲ್ಲಿ ಸಪರೇಟ್ ಪಿದಾಯಲ್ಲಿ ಎತ್ತೀನಿ. ಯಾನ್ ಪಿದಾಯಲ್ಲಿ ಎದ್ದು 10 ನಂಬರ್ ಕೊರ್ನಿ, ಅಕ್ಲ ಇಲ್ಲದಕ್ಲು ಬೆರಿ ಬತ್ತು ಸಮ ಕೊರ್ನಿ. ಆ ಜವನ್ಯರ ಎಲ್ಲ తెలిపాರಲ್ಲಿ ಜವನ್ಯರ ನಿಖಲ ಒಂಜಿ ಯಾನ್ ಕೆಬಿ ಪಾತಿರ ಪಂಪೆ ನೇನು ಕಾಂಡ ತರಕ ಮೇಕ ಮೀದು ಕಾಂಡ ಲಕ್ಕದು ಓದುಲೆ ಜವನ್ಯರ ಎಲ್ಲ ಲವ್ ಮಲ್ಪೆರಲ್ಲಿ ದಾ ಪಂಡ ಜವನ್ಯರಿಗೆ ಲವ್ ಪಂಡ ಗೌರ್ಮೆಂಟ್ ಬಸ್ ಇತ್ತಿಲೆಕ್ಕ ಒಂಜಿ ಪೋಂಡ ಸುಮಾರು ಪೊರ್ತು ಕಾಪೋಡು. ಆ ಇತ್ತೆ ಬರ್ಪುಂಡು ಇತ್ತೆ ಬರ್ಪುಂಡು ಇತ್ತೆ ಬರ್ಪುಂಡು. ಅಂಡ ಪೊನ್ನುಲೆಗ ಅಂಚತ್ತು ಪೊನ್ನುಲೆಗ ಲವ್ ಪಂಡ ರಿಕ್ಷೆ ಎತ್ತಲೇಕ ಒಂಜಿಲೆತ್ತು ನಾನು ಮಾತ ಬರ್ಪ ಯಾನ್ ಬರೋಡ, ಯಾನ್ ಬರೋಡ, ಯಾನ್ ಬರೋಡ, ಯಾನ್ ಬರೋಡ ಅಂಚ ಬರೋ ವಿಷಯ ಗೊತ್ತಾಂಡ ಬೊಕ್ಕ ಮನಸ್ಸು ಒರ್ತ ಅರ್ಥ ಮಂತುಂಡು ಗೊತ್ತಾಂಡ. ಆ ಪೊಣ್ಣುಲ ಮನಸ್ಸು ಅವನು ಸುರುಕಿ ಅರ್ಥ ಮಾಡ್ತಾರೆ. ಏರು ಯಾನ್ ಪರ್ತೆ ಎಂಕ್ ಅಕಲುಂಡು ಈ ಈ ಎಂಕ್ ಪಂಡ ನಗತ್ತೆಜ್ಜಿ. ಮನಸ್ಸು ಎಂಚಂದು ಈ ಎಂಡೆಂಜ ಸಾವನ್ಗೆ ಎನ್ನ. ಬೊಕ್ಕ ಎಂಚಿನಕ್ಕೆ ಬಾರಿ ಗೊತ್ತು ನಿಕ್ಕೆ? ಪೊಣ್ಣುಲ ಮನಸ್ಸು ಎಂಚ? ಎಂಚ? ದೋಸೆದ ಲೆಕ್ಕ, ಒಂಜಿ ಮೇ ಕಪ್ಪು ಒಂಜಿ ಮೇ ಬೊಲ್ದು. ಅವು ಯಾನುಲ್ಲ ಮನಸ್ಸು ಎಂಚ? ಎಂಚ? ಪುಂಡಿದ ಲೆಕ್ಕ, ಒಂಜಿಲ ದಕ್ಕ ಬೊಲ್ದೆ. ಅಂಚ ಕೆಲವು ಕಜಾರಿತ ಪುಂಡಿಲುಲ್ಲ ಅಲ್ಲ, ಅವಳು ಕಿತ್ತ ಸೌಂಡ್ ಹೊಲ್ತು ಬರ್ತೀನಿ ಅವು ಕಜಾರಿತ್ತಾನೆ. ಓ ಇಂದಿ ಉಂತಲಿ ಈರ್ನ ಸುರ್ಪೋನಿ ಅಲ್ಲಿ ಇಲ್ಲಾರ್ದ ಎತ್ತನ ಯಾವುದಿಂದ ಅಂದಿ ಸೂರ್ಪ ಗೆಟ್ನಾರಿ ಹಿಂದಿ ಓ ಕೆಮರೆ ಬೇರೆ ಮಾತಳಿಗೆ ಒಂಜಿ ಖಂಡಲಂಡು ದಿಂಕ್ಲು ಒಂಜಿ ಖಂಡನಿ ಕರ್ಮನ ಮತ್ಮೆ ಅದು 7 ವರ್ಷ ಆಂಡ್ ಒಂಜಿ ಇಲ್ಲಡ ಒಂಜಿ ಕುಳು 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 ವಾಯಿ ಆತನ ಸುರ್ಪ ಗೆಟ್ನಾರಿ ಅತೆ ಈರೊಂಜಿ ಮನಸ್ಸು ಮಲ್ತಿಂಡ ಆತು. ಈ ಅಲ್ಪ ಒಂದು ದಾದ ಬರ್ತಾರೆ ಇಡೆ ಬಲ್ಲೆ ಇಡೆ ಬಲ್ಲೆ ಮೂಲ್ ಬರ್ತಿರ್ಲಿ. ಕುಳು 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 ವಾಯಿ ತುಕನ ಮೊರ ಪೋಯಿ. ದೀಪಕ್ ಅವು ಏಪಲ ಅವಿನೇ ಪಾಂಡ ಬೋರ ಪುಜ ಬೀತೆ ಪಾಡ್ಲೆ ದೀಪಕ್ ಪಿಲಿ ಬತ್ತಾರ ಒಬ್ಬನ ಪೀತೆ ಪಾಡ್ಲೆತ್ತ ದೀಪಕ್. ಈ ದೇಹದಿಂದ ದೂರನಾದೆ ಏಕೆ ಆತ್ಮನೇ? ಯಾನೇನ ಉಬ್ಬರ್ಗೆ ಪಿಂಡ ಬಿಡ್ರ ಒಬ್ಬನಿ ಅಂದೆ ಬೇದ ಮಾಡ್ಲಿ ಎಂತ ಮಾಡ್ಲಿ. मेरे सपनों की रानी कब आएगी तू, आए रुत मस्तानी कब आएगी तू, बीती जाए जिंदगानी. ನಮಸ್ಕಾರ. ಸೂದಿಂಡು ನಮಸ್ಕಾರಗು ಸ್ವಲ್ಪ ಗೆಟ್ನಾರೆ ಹಬ್ಬ ಮೇಡಮ್ ಯಾ ಇದೇರ್ದು ಯಾನೆ ಪೊರ್ಲ ಅಂದತಿ ಮೇಡಮು ಮೇಡಮು ದಾದ ಮಲ್ಪರು ಒಂಜಿ ಫೇಶಿಯಲ್ ಒಂಜಿ ರೇಟ್ ಆತನು ಅಂತೇನ. ಮೇಡಮ್ ಐನ್ ತೂನ ಎಂಚ ತೋಜುನ್? ಎಂಚ? ಮೊನ್ನೆ ಅಮೇರಿಕೋಡು ಸೂರ್ಯಗ್ರಹಣದ ವಾಟ್ಸಪ್ ವಿಡಿಯೋ ಬತ್ತಿಜ? ಅಂತಂದು. ಆ ಸೂರ್ಯಗ್ರಹಣ ಇಡಿಗೆ ಬೈದ್ಲೇಕ. ಮಾತಾಡ್ತೀರಿ ಸ್ವಲ್ಪ ಗೆಟ್ನಾರೆ ಸತ್ಯ ಮನ್ಬೆ ಮೇಡಮ್ ಮದುವೆ ಅದು 7 ವರ್ಷ ಅಂಡ್ ಒಂಜಿ ಕುಳು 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 ವಾಯಿ ಕೊಡ್ತಾರೆ ಕೊಡ್ತಾರೆ ಮೇರೆ ಸ್ವಲ್ಪ ಗೆಟ್ನಾರೆ ಅದೇ ಬಾವ ಇದೀಗಲೊಂಚೂರು ಮನಸ್ಸು ಮಲ್ದೊಲಿ. ಎಚ್ಚಿನ ಕಂಡನಿ ಯಾನ್ ಮಾರೈತಿ ಅತ್ತ ಅರೆಡ ಬಂದ್ ಮನಸ್ಸು ಮಲ್ದೊಲಿ ಎಂಚಿನ ಪೆದಮ ಬಕ ಯಾನ್ ಬನ್ನಗಲ ಲೇಟ್ ಆಪುಂಡತ್ತ ಅಂದಿ ಮೇಡಮ್ ನಾದೇ మీరు ಬರ್ನಗ ಏತ್ ಹೊರ್ತಾಪುನು ಗೊತ್ತಿನಿ ರಾತ್ರಿ 14 ಗಂಟೆಪ್ಪ ಅವಲ ಬತ್ತೇಡ ಬತ್ತೆರಿ ಇಜಿಂಡ ಇಚ್ಚಿ ಆತ್ ಹೊರ್ತು ಮೇರೆ ತಯ್ಯಂಕ ಎಂಜಿನ ಧೈರ್ಯಗು ವಾವಂಜಿ ಪುಂಜೋ ಮಾರೆ ಧೈರ್ಯಗು ಅತ್ತೆ ಬೊಕ್ಕೊಂಜಿ ಪನ್ಪುನೆ ಮೇಡಮ್ ಮ್ಯಾಗ ಪಂತುನ ಪೊಣ್ಣ ಅತ್ತ? ಏತು ಪೊರ್ಲುದ ಪೊಣ್ಣು ಮ್ಯಾಗ ಪಂತನ ಪೊಣ್ಣ ಆಯ ಎಂಚಿನನೇ ಪರ್ತು ಬರಾಡು ಆಲು ನೆರ್ಪುಜಲ ನೆರ್ಪುಜೆರಾ? ಆಲು ನೆರ್ಪುಜಾಲು ಬೊಕ? ಆಲ್ ತೋರ್ಪುಂಡೆ ಬಗಾರ ಸುರ್ಪದರ ದಾದಂದು ಏ ಟಿವಿ ಬರ್ಪುಂಡು ಏ ಮಾರಿ ಕೈ ಬಾಡಚಿ ಟಿವಿ ಬರ್ಪುಂಡು ಟಿವಿಡ್ ಬರ್ಪುಂಡು ಟಿವಿ ಬರ್ಪುಣ ಟಿವಿ ಬರ್ಪುಣ ಬಾವಾ ಬಾ ಸತ್ಯ ಪನ್ಪೆ ನಿಕ್ಕ ಬಾಲೆ ಅಂಡ ಬಾಲೆ ಏನೋ ಮಾಮ್ ಪನ್ಪುಣ ನಾನು ಪೊಪ್ಪ ಪನ್ಪುಣ ಎಂಚಿನ ಕರ್ಮ ಮಾರ್ರೆ. పిల్లేరు సుర్ప కెట్టినారు ಒಂಜಿ ಈ ತೋರ್ ಸಾಣ್ ಮದ್ಮೆ ಅದು ಒಂಜಿ ಕುಳಿ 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 ವಾಯಿ ಅದು ನಿನಗೆ ಕರ್ಮದಾರ ನೀ ಕೆಮರದಾರ ಚೂರು ಆಪ್ ಮಲ್ಪ್ಲೆ ಎಂಚಿನ ಮಲ್ತೀನಿ ಕಿರ್ಮಿನಿ ಐಕ್ ಬಂದ್ ಮಲ್ತಿಂದ ಬಂದು ಮಲ್ತಿಂದೆ ಅವಿನ ಪಾಡಿ ಎಡ್ಡ ಏನ ಗೊತ್ತಿಲ್ಲ ಅವು ಒಂಜೇ ಪ್ಯಾಂಟ್ ಅದ ಕಿರ್ಮಿ ಏ ತಿತ್ತು ಮಾಡಿ ದಪ್ಪೆ ಒಂಜಿ ಪ್ಯಾಂಟ ಏಪಲ ಕಾಂಡ ರಡ್ ರಡ್ ಆಜಿರು ಅಂತ ಐದು ಒಂಜೇನು ಮೇರಿ ಪರ್ತು ಮಾಡ್ತೀರ ನೆಲ ವಚ್ಚಾರ ಮಾರ ಓ ಸೂರ್ಪ ಕೆಟ್ನಾರೆ ನೆಲ ವಚ್ಚರ ಎನ್ನ ಪ್ಯಾಂಟ್ ಮಾಡ್ತೀನ ಸರಿ ಈರ್ನಲ ಓ ಮಾರಿಲ್ಲ ನಿಕ್ಕಲು ಐನು ಪೂರ ಪಣೊಚ್ಚು ಟಿವಿಡ್ ಬರ್ಪುಂಡು ಓ ಈರಾರಿಗೆ ಸಪೋರ್ಟ್ ಮಲ್ಪನ ಈರಾರಿಗೆ ಸಪೋರ್ಟ್ ಮಲ್ಪನ ಈರ್ನಲ ಎಂಜಿನವು ಎಂಜಿನವು ಚೆಲ್ಲಿನಿ ಎಂಚಿನ ఒక ಪನ್ಪರೆ ಮೇಡಮು ದಾದ ಕತೆ ದಾದ ಕತೆ ಮದುವೆ ಅದು 7 ವರ್ಷ ಆತನು ಮೇಡಮು ಇಲ್ಲಿ ಕಾಲಾಗ ಎಲ್ಲ ಕೈಟು ಗುಳು ಗುಳು ಆಯ್ತಿ ಗೊತ್ತನೆ ನಿರ್ದುಂಡತೆ ಮೆರೆಡ್ತು ಎಂಗಲಿಲ್ಲದ ಬೇಲದ ಸುಕುಮಾರಿ ಆತು ಐಗ 7 ಜನ ಜೋಕುಲು ಗೊತ್ತುಂಟು ಏನ್ ಮೂಲೆ ಹುಯ್ ಈರ ಉಲ್ಲಾರ ಬುಕ್ ಯಾನ್ ಈರ ಜಕ್ಕೆಳ್ಳು ಕುಲ್ದುನು ಬಾವ ಇದೇ ಪಂಡ್ರಾಯ್ತು ಉಪ್ಪಡು ಉಪ್ಪಡು ಎಡ್ಡೆ ಆಪುಂಡು ಶಾಂತಂ ಪಾಪಂ ಶಾಂತಂ ಪಾಪಂ ಅಬ್ಬಾ ದೇವಾ ಅತ್ತೆ ಮೇಡಮ್ ಈ ಪಂಡ ನಂಬರ್ ಅದೇ. ಮದುಮೆಯನ ಟೈಮುಡು ಮಲ್ಲ ಕೆಕ್ಕಿ ಈತ್ತು ಮಲ್ಲ ಕರ್ಯವಾಣಿ ಏತ್ ಮಲ್ಲ ಈತ್ತು ಮಲ್ಲ ಕರ್ಯವಾಣಿ ಅವು ಕರಿಯ ನೆತ್ತವು ಬೊಕ? ಅವು ನಾಯ್ದ ಸಂಕಲ ಬೊಕ ಈತದ ಕರಿಯಡ್ ಮಾಡಿ ನಾನು ಓರೋರೆ ಪರ್ರೆ ಬೋಪ ನನ್ನ ಕೆಕ್ಕಿಲ್ ಪೂಜೆಂಕದು ವೈನ್ ಶಾಪ್ ಜನ ಮಾರ ಓ ಮೇಡಮು ಮೇಡಮು ದಾದ ಪನ್ಪರ್ ಮೇಡಮು ಈನ ಗೊತ್ತಿಲ್ಲ ಮೇರೆ ಇಂಕ ಮಂಗ್ಯಾಲ್ಬುನು ಮಂಗ್ಯಾಲ್ಬುನು ಮೇರೆ ಯಾನ್ ಬೊರ್ಚಿ ಬೊರ್ಚಿ వండలే ಗಂಗರ ಹರ್ಪವನು ಗೊತ್ತುಂಡಿ ಕ್ವಾಟ್ರ್ ಹಾ ಹಾ ಗಂಗರ ಹರ್ಪವನು ಎಂಕುಂಡತಿ ಗಂಗರ ಬರಿಬೇಕೊಂಡತ ಸೋಯ ನೇಪುಜಿ ಗೊತ್ತುಂಡಿ ರಾತ್ರಿ ಅಡಿ ಏರು ಬತ್ತಿರೆಲ್ಲ ಗೊತ್ತಾಪುಜಿ ಏರು ಫೋಂಡೆಲ್ಲ ಗೊತ್ತಾಪ ಏರು ಮೇ ಮುಟ್ಟಿನೆಲ್ಲ ಗೊತ್ತಾಪುಜಿ ಬಾವಾ ಈ ರೊಂಜಿ ರಡ್ಡು ಸತಿ ಬೈದಾರ ಅಂತ ಇಚ್ಚಿ ಇಚ್ಚಿ ಏರ್ ಬನ್ನಿ ಎಂಜಿನಕ್ ಎಂಚಿನಕ್ ಎಂಜಿನಕ್ ಮೆನ್ ಪರ ಅಯ್ಯೋ ಸರಿ ಪಣ್ಣು ಮಾರೆ ಕರಿ ಅಂದ ಎಂಜಿನ ವಿಷಯ ಎಂಜಿನ ಕರಿ ಅಂದ ವಿಷಯ ಎಕ್ಕಡಿಂಜ ತೂಪೆ ದಾದೆ ಕೂತನೆ ಮೇಡಮ್ ಪೂರಾಂಡು ಒಂಜಿ ಕ್ವಾಟ್ರಿ ಕೊರಿಯರ್ ಅವಿನ್ಯಾನ್ ಪರಿಯೇನಾ ಎನ್ನ ಮುರ್ಕಯಾನು ಕಾಂಡೆಲಕ್ಕ ತೂಪೆ ಮೇರಿ ಎನ್ನ ಎದುರು ಉಂದುದು ಮೇರ್ನ ಕೈಟಿ ಈತ ಮಲ್ಲ ಪಾತೊಂದು ಎಂಚಿನದೇ ಕರಿಯಣಿ ಎನ್ನ ಮರ್ಯಾದೆ ಪೆರಂದಿಡ ಬೈದಿನಿ ಎನ್ನ ಮರ್ಯಾದೆ ಪೆರಂದಿಡ ಬೈದಿನ ಈ ಕುಂಟಿ ಈತ ಕೈಕಾರ ಕುಳ್ಳು ಕುಂಟಿ ಈ ಪಾತ್ರ ಅಲ್ಲಿ ನಿನ್ನ ವಿಷಯ ನಿನ್ನ ವಿಷಯ ನಿನ್ನ ವಿಷಯ ಇಲ್ಲ ಲಾಕೆ ಅಂದ ಮೂಲು ಬಿಡೆ ಇಲ್ಲ ಲಾಕೆ ಅಂದ ಮೂಲು ಬಿಡೆ ಯಾರು ಇಲ್ಲಾಡ ಬಿಡ್ತೆ ಅಂದ್ ಮೂಲು ಬಿಡೆ ಜೀವಿಡ ಬತ್ತನೆಲ್ಲ ಆತೆ ಬೋಂಡು ದತ್ತು ಮಾಡೆ ಒಯ್ನು ಮುಂಕೂಸ ನಾನೇ ಪೊಣ್ಣಲ್ ಬಣ್ಣ ಸಸರ ನಿಂದರ ಪೊಣ್ಣಲ್ ಬಾವಾ ಪೊಣ್ಣಲ್ ಬಣ್ಣ ಸಸರ ನಿಂದರ ಇದು ಒಂಜಿ ವೇಳೆ ಪೊಣ್ಣು ಮನಸ್ಸು ಮಲ್ತಂಡ ಆನೂಲೆಗಲ ಮನಸ್ಸಾಪುಂಡು ಒಂಜಿ ವೇಳೆ ಯಾನು ಮನಸ್ಸು ಮಲ್ತೇಡ ಎಂಕ್ಲ ಮನಸ್ಸಾಪುಂಡು ದಾದೆ ದಾದೆ ಆಯ್ತಾ ಅಂಕ ಆಕೆ ರೆಡಿ ಆತನ ನಿಕ್ ಆಕೆ ರೆಡಿ ಆತನ ತುಕ ನಿನ್ನ ವಾ ದೇವೇರ್ ಬರಡಿ ಆನುಲೆ ಬುಡ್ಬುಜಿ ಬುಡ್ಬುಜಿ ಓ ರಾಮ ದೇವರೇ, ಎನ್ನ ಕಂಡನ ಗುಂಜಿ ಹಾಕುಲಂಚಿತ್ತ ಶಕ್ತಿ ಕುರ್ಲಿ ದೇವರೇ. ಹೇ ಭಗವಾನ್. ಬಾವಾ, ಆ ಗಟ್ಟಿ ಬಿತ್ತಾ ಕೊಡೋಡು. ಅಪನ ನಿಕ್ಕ ಮಾತ್ರ ದೇವೇರಿ ಪುಣ ಎಂಕ್ ದೇವೇರಿದ್ದ ಒಂಜಿ ನಿಮಿಷ ಈ ಎನ್ನ ತೂತಿ ಜೈ. ದೇಹವು ಮೂಳೆ ಮಾಂಸದ ಕರೆಕ್ಟ್ ಅಂತೀರಿ. ಮಾನವ ದೇಹವು ಮೂಳೆ ಮಾಂಸದ ತಡಿಕೆ, ಅದರ ಹೊರಗಿದೆ ಚರ್ಮದ ಹೊದಿಕೆ. ಅದೇ ಭಾವ. ಭಾವ ಗುಳು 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 ಆಯಿ. ಎನ್ನ ಜನ್ಮಡು ಸಾಧ್ಯಜ್ಜಿ. ಅಲ್ಲ ಎನ್ನ ತಾಂಡು ಹೋಗಲ್ಲ. ಅದೇ ನೇ ಎಂಚಿನೆ ಮಾತೆರ್ಲ ಪನ್ಪೇರು ಸಮಾಜಡು ಪೊನ್ನುಲ್ಲ ಮಿತ್ತು ಅತ್ಯಾಚಾರ ಆಪುಂಡು ಅತ್ಯಾಚಾರ ಆಪುಂಡು ಆನುಲ್ಲ ಮಿತ್ತುಲ ಅತ್ಯಾಚಾರ ಆಪುಂಡಿ. ಆನ ಆನುಲು ಓಲ್ಲ ಬಾಯ್ ಬಿಡು ಪೂಜಾರಿ ಗೊತ್ತುಂಡ. ಆನುಲು ಮಾನ ಮರ್ಯಾದకు ಬೆಲೆ ಕೊರ್ಪೇರಿ ಪಾಪ ದಾಪಣ್ಣ. ಆನುಲೆಗ್ಲ ಒಂಜಿ ఉందుండి ಮರ್ಯಾದಿ. ಆನುಲೆಗೆಂಚ ಒಂದುಂಡ ಪೊನ್ನುಲೆಗ್ಲ ಅಂಚಿನ ರಡ್ಡುಂಡಿ ಎಂಚಿನ ಮಾನ ಮರ್ಯಾದಿ. ಈತ ಮಂಡಲ ಕುಡ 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 ಇರ. ಅಲ್ಲ ಐಕ್ಯ ಬಲ್ಬಲು ಬುಡಿದಿಗೆ ಪೊಲಕರ ಬಲ್ಲಿಂದು ಸೈನ ಕೈಗಾರ ಗೊತ್ತ. ಅದೇ ಭಾವ ಭಾವ ಗುಳು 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 ವಾಯಿ. ನನ್ನ ಲೈಫ್ ಸಾಧ್ಯಜ್ಜಿ. ಭಾವ ಪ್ರಯತ್ನ ನಮ್ಮ ಫಲ ದೇವರ್ನ.